ಹಾಯ್ ಬೊಕ್ಕ ಮಾತೆರ್ಲಂಚಲ್ಲಾರು ಯಾನ್ ಹುಷಾರುಲ್ಲೆ ಯಾನಂಜಿ ಹಿನಿ ನವರಾತ್ರದ ಪೂಜೆಗೆ ಪೋಯಿನ ಪಿದಾಡಂದಲ್ಲೆ ಒಂದು ಚೆನ್ನಾಗಿ ಗೊತ್ತುಂಡೆ ಪೊನ್ನೆಚ್ಚಾರಿ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನಡು ಶ್ರೀನಿವಾಸ ಕಲ್ಯಾಣ ಮಂಟಪಡು ದೀಪೇರು ಅಂಚ ಪೋದು ಬರ್ಕಂದು ಪಿದಾಡಂದಲ್ಲೆ ಬೊಕ್ಕದಾದ ಗೊತ್ತುಂಡಿ ಯಾನ್ ಪಂಡತೆ ಕೋಡೆ ಅವು ಊದ್ಬತ್ತಿದ್ದ ಪುಗೆ ದಿಂಜಿದ್ದು ದೆಪ್ಪರಾಯಿಜಿಂದು ಅವು ಹಾಂಕಾರೋಡು ಪಂತಿನ ಪಾತ್ರ ಅತ್ತೆ ಟಿ ವಿ ಬ್ಲರ್ ಬರ್ಪುಣತಿ ಒಂದು ವೀಡಿಯೋ ನಂಗೆ ಮಲ್ತಿನ ಬ್ಲರ್ ಬರ್ಪುಣತಿ ಅದಕ್ಕೋಸ್ಕರ ಪಂತೀನಿ ಬೊಕ್ಕ ಕೋಡೆಯಾನ್ ಕಾರಡು ಪೋಂದಿತ್ತತಿ ಅವು ಪಂಡ ನನ್ನ ಮಾಮಗೆ ಹುಷಾರಿಜ್ಜಿ ಅಂಚಾರನ್ನು ಅಡ್ಮಿಟ್ ಮಲ್ಪರಂದು ಪೋಯಿನಿ ಅಂಚ ಅಡ್ಮಿಟ್ ಮಲ್ದಂಡೆ ಬೊಕ್ಕ ಇತ್ತೆ ನಮ್ಮ ವೀಡಿಯೋ ಮಲ್ತ ದೇವಸ್ಥಾನ ಪೋದಾದ ಬೊಕ್ಕ ಅಡೆಗ್ಲ ಪೋದು ಬರೋಡು ಅಂಚೆ ಅನಿತ ಕೆಲಸಗ್ಲ ಪೋಂದಜ್ಜಿ ರಜೆ ಪಾಡ್ದೆ ರಜೆ ಕೇಂದಿಜ್ಜಿ ಕೇನಾರೆ ಫೋನ್ ಮಲ್ತೆ ಆಕಲು ಫೋನ್ ಎತ್ತಿಜ್ಜಾರ ಅಂಚೆ ಕೇಂದಿಜ್ಜಿ ಅಂಚೆ ರಜೆ ಮಲ್ಪೋಡೆ ಆಪನು ದಯಪಣ್ಣಗ ತಮ್ಮಲೆತ್ತೆ ಅನ್ನ ಅಂಚೆ ತೂಗೋಡು ಆಪನು ನೊಪ್ಪು ಮತ್ತು ಮಲ್ತ್ಕೊರೋಡು ಅಂಚಾದೆ ಬೊಕ್ಕ ಅಹಂಕಾರ ಹೆಂಗಿಜ್ಜಿ ನಿಖಲು ಅಹಂಕಾರ ನೆನ್ನೋಡ್ಚಿ ಬೊಕ್ಕ ಆ ರೂಮಗು ಪೋಪ್ನಲ್ ಕಲ ಇತ್ತಿಜ್ಜಿ ಆತು ಫುಲ್ಲು ಜನ ಇತ್ತಂದ್ರೆ ಅಂಚಾದ ಇಂಕ ವೀಡಿಯೋ ಮಲ್ಪರ ಆತಿಜ್ಜಿ ಅಂಚಾದ ಪಾಡ್ದಿಜ್ಜಿ ಬೊಕ್ಕ ಪುಗ್ಗೆಟ್ ಅವು ಬರ್ರಲ್ಲ ಬರ್ಪುಜ್ಜಿ ಪುಣ್ಣಡ ಪಂತು ಮಲ್ಪುಲ ಅಂದೆ ಪುಗ್ಗೆಟ್ ಬರ್ರಲ್ಲ ಬರ್ಪುಜ್ಜಿ ವೀಡಿಯೋ ಅದಕ್ಕೋಸ್ಕರ ರಾತ್ರದ ವೀಡಿಯೋ ಪಾಡ್ದಿಜ್ಜಿ ಬೊಕ್ಕ ದೇವರನ ವಿಷಯಡ್ ದಾಯ ಅಹಂಕಾರ ಅತಿ ಮಾತೆರೆಗ್ಲ ದೇವರ ಬೋಡು ಅಂಚೆರೆ ಮನುಷ್ಯಲ್ಲ ಬೋಡು ಅಹಂಕಾರ ಮನುಷ್ಯ ಗೇಪಲ ಎಡ್ಡತ್ತೆ ದುಡ್ಡು ಕಾಸು ದೇವರು ನಂಗೆ ಕೊರಿಯರ್ಡಲ್ಲ ಅವೇನು ನಂಗೆ ಬೋಡುತ್ತಿನ ಹಲ್ಕ ಉಪಯೋಗ ಮಲ್ತೊಂದು ನಮ್ಮ ದಿವನೋಡು ಹೊರತು ಅಹಂಕಾರ ಮಲ್ಪರೆ ಬಲ್ಲಿ ಎಂಕ ಅಹಂಕಾರ ಅಜ್ಜಿ ನಾನು ಕೋಟ್ಯಾಧಿಪತಿ ಆಯಡಲ್ಲ ನಿಕ್ಲೆಡ ಇಂಚೆನೇ ಪಾತಿರುವೆ ಎರಡ ಅಹಂಕಾರ ಅಜ್ಜಿ ಅವೇನೇನು ನೋಡ್ಚಿ ಮಾತೆರ್ಲ ನಿಕ್ಲನ್ನ ಜೋಕುಲೆ ವಾನ್ ಅಣ್ಣ ನಿಕ್ಲು ಪಣೆನ ಎಂಕ ಇಷ್ಟ ಅಂಡದಾಯ ಗೊತ್ತುಂಡೆ ಅಕ್ಲಕ್ಲ ಮನಸ್ಸಡು ದಾದೊಂಡು ಅವೇನು ಪನೋಡು ಪನಣ್ಣನೇ ಗೊತ್ತಾಪಿನಿ ಎಂಕದಲ್ಲ ಬೇಜಾರಾತನಂದು ಅತ್ತೆ ಬೇಜಾರಾತಜ್ಜಿ ಬಟ್ ಎಂಕ ಅಹಂಕಾರ ಅಜ್ಜಿ ಅಂಚೋದು ಎಂಕ ಬೇಜಾರಾತಜ್ಜಿ ಆ ಒಂಚಡ ನಮ್ಮ ವೀಡಿಯೋ ತೂಕಾತೆ ಅವಕಾಶವಿರುವ ದೇವರ ಪ್ರಸಾದವನ್ನು ದೊಡ್ಡರೊಟ್ಟಿಗಂತಲೇ Gracias.
ಅಲ್ಲಿಟ್ಟಿರುವ ಶಬ್ದವೇ ಹಾಕಿ ನಮ್ಮನ್ನು ಸಹಕರಿಸಬೇಕಾಗಿ ತಮ್ಮ ನಾವೇ ಶ್ರೀಚಂದ್ರ ಹಾಯ್ ಮಾಡು, ಹಾಯ್ ಮಾಡು, ಹಾಯ್ ಮಾಡು. ನೇತಾಜಿ ಬ್ರಿಗೇಡ್ ಮೂಡುಬಿದಿರೆ ಯುವ ಸಂಘಟನೆಯ 3ನೇ ವರ್ಷದ ವಾರ್ಷಿಕೋತ್ಸವದ ಅಂಗವಾಗಿ ನಿತ್ಯ ಗಜರಿಯಾ ಸ್ಪೆಷಾಲಿಟಿ ಆಸ್ಪತ್ರೆ ಕಾರ್ಕಳ, ಭಾರತೀಯ ಅಂಚೆ ಇಲಾಖೆ ಪುತ್ತೂರು ವಿಭಾಗ, ಬೆದ್ರ ಜನಸೇವಾ ಕೇಂದ್ರ ಮೂಡುಬಿದಿರೆ ಮತ್ತು ವಿ ಹೆಲ್ತ್ ಟ್ರಸ್ಟ್ ರಂಗಾರು ಇವರ ಸಂಯುಕ್ತ ಆಶ್ರಯದಲ್ಲಿ ಉಚಿತ ವೈದ್ಯಕೀಯ ಶಿಬಿರ, ಬೃಹತ್ ಉಚಿತ ಆಧಾರ್ ನೋಂದಣಿ ಮತ್ತು ತಿದ್ದುಪಡಿ ಅಭಿಯಾನ, ಆಯುಷ್ಮಾನ್ ಭಾರತ್ ಪ್ರಧಾನಮಂತ್ರಿ ಜನ ಆರೋಗ್ಯ ಕಾರ್ಡ್ ಅಭಿಯಾನ ಕಾರ್ಯಕ್ರಮವು ದಿನಾಂಕ 9/10/2022 ಭಾನುವಾರ ಬೆಳಿಗ್ಗೆ 9 ಗಂಟೆಗೆ ಸರಿಯಾಗಿ ಸಮಾಜ ಮಂದಿರದಲ್ಲಿ ನಡೆಯಲಿದ್ದು, ಸಾರ್ವಜನಿಕರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಬಂದು ಇದರ ಪ್ರಯೋಜನ ಶತಶತಮಾನಗಳ ಇತಿಹಾಸ ಹೊಂದಿರುವ ಪೊನ್ನೆಚ್ಚೇರಿ ಲಕ್ಷ್ಮೀ ವೆಂಕಟರಮಣ ದೇವಾಲಯದ ಆನುವಂಶಿಕ ಮುಕ್ತೇಶ್ವರರಾದ ಶ್ರೀ ಅಶೋಕ್ ಕಾಮತ್ ಅವರ ನೇತೃತ್ವದಲ್ಲಿ ನಡೆಯುವ ಪೊನ್ನೆಚ್ಚೇರಿ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಕಾರ್ಯಕ್ರಮ ಕಳೆದ 2 ದಿನಗಳಿಂದ ಅತ್ಯಂತ ವ್ಯವಸ್ಥಿತವಾದ ರೀತಿಯಲ್ಲಿ ನಡೀತಾ ಬಂದಿರುವುದನ್ನು ಗಮನಿಸಿದ್ದೇವೆ. ಧಾರ್ಮಿಕ ವಿಷಯ ಇದ್ದರೆ ಶಾರದಾ ವೇದಿಕೆಯಲ್ಲಿ ವಿವಿಧ ಸ್ಪರ್ಧೆಗಳು ನಿನ್ನೆ ಮತ್ತು ಇವತ್ತು ನಡೆದಿದೆ. ಚಿತ್ರಕಲಾ ಸ್ಪರ್ಧೆ, ಭಕ್ತಿಗೀತೆಯ ಸ್ಪರ್ಧೆ, ಕಿರಿಯ ಹಿರಿಯ ಪ್ರೌಢಶಾಲಾ ವಿಭಾಗ, ಸಾರ್ವಜನಿಕ ವಿಭಾಗಗಳಲ್ಲಿ ನಡೆದಿರುವುದನ್ನು ಗಮನಿಸಿ वीडियो तैयार है इष्ट लाइक मल्पले शेर मल्पले कमेंट मल्पले ಏರು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಕ್ಲ ಸಪೋರ್ಟಿಂಗ್ ಮಸ್ತ್ ಮುಖ್ಯ ಅಂಚನೆ ಮಾತೆರ್ಲ ವೀಡಿಯೋ ತೂಲೆ ಅಂಚಂಡ ಇನ್ನಿತ್ತ ವೀಡಿಯೋನ ಇಡೆಗೆ ಮುಗಿಪ್ಪೆ ಎಲ್ಲ ತಿಕ್ಕುವೆ ಬಾಯ್.